ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಮತ್ತು ಎಂಚೊಲ್ಲರು ಸೌಖ್ಯ ಉಳ್ಳರತೆ ಇನಿ ನಮ್ಮ ಎನ್ನ ಭಾವನ ಇಲ್ಲಡು ಎನ್ನ ಹಸ್ಬೆಂಡ್ನ ಪಲಾಯನ ಇಲ್ಲಡಿ ಇನಿ ಯಕ್ಷಗಾನ ಬಯಲಾಟ ನಡತೊಂದುಂಡು ಶ್ರೀ ದುರ್ಗಾ ಪರಮೇಶ್ವರಿ ಅಮ್ಮನ ದೇವಿ ಮಹಾತ್ಮೆ ಪನ್ಪಿನ ಒಂಜಿ ಬಯಲಾಟ ನಡತೊಂದುಂಡು ಬಲೆ ನಮ್ಮ ಇತ್ತ ಪೋಯಿ ಓಕೆ. ದುರ್ಗಾ ಪರಮೇಶ್ವರಿ ಪ್ರಸನ್ನ ಕೊಡಮಣಿತ್ತಾಯ ಪ್ರಸನ್ನ ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ಪ್ರಸಾದಿತ ದಸವಾತಾರ ಯಕ್ಷಗಾನ ಮಂಡಳಿ ಮೊಕಲೆರ್ದು ಬುಧವಾರದಾನಿ ಕೋಡ ನಿಜವಾದ ನಡತದಿನಿ 26ನೇ ತಾರೀಕು ಜನವರಿ 2025 ಬುಧವಾರದಾನಿ 5 ಗಂಟೆ ಆಜಿ 15ಕ್ಕೆ ಬೈಯಕ್ ಪೆರ್ಮುದೆ ಮೇಲೆಕ್ಕಾರು ಪದವು ಜನನಿ ನಮ್ಮ ಮನೆಯ ಮುಂಭಾಗದಲ್ಲಿ ಆಗಿರುವ ವಿದ್ಯುತ್ ಅಲಂಕೃತವಾದ ಭವ್ಯ ರಂಗಮಂಟಪದಲ್ಲಿ ಶ್ರೀ ದೇವಿ ಮಹಾತ್ಮೆ ಯಕ್ಷಗಾನ ಬಯಲಾಟ ನಡತದುಂಡು. ಒಂಜಿ ವೇಳೆ ನಿಕಲು ಮಿಸ್ ಮಲ್ತಾರಂದಾಂಡ ಈ ಎನ್ನ ವಿಲೇಜ್ ಸ್ಟಾರ್ ಅರಿಣಿ ಜಯಂತ್ ಯೂಟ್ಯೂಬ್ ಚಾನಲ್ ನಿಕಲು ವೀಕ್ಷಣೆ ಮಲ್ಪುಲೆ ಬೊಕ್ಕಲ ನಿಕಲೆಗ್ ಫುಲ್ಲು ಯಕ್ಷಗಾನ ಬೋಡಿತ್ತುಂಡ ದೇವಿ ಮಹಾತ್ಮೆ ಆಟ ಫುಲ್ಲು ತೂವೊಡುಂದಾಂಡ ನಿಕಲು ಆಜಿ ಗಂಟೆ ಹಿಡ್ದು ಯಕ್ಷ ರಿಶು ಪನ್ಪಿನ ಚಾನಲ್ ಇಡು ಯೂಟ್ಯೂಬ್ ಚಾನಲ್ ಇಡು ನಿಕ್ಲೆಗ್ ಲೈವ್ ಅದು ಬರೊಂದುಂಡು ವೀಕ್ಷಣೆ ಮಲ್ಪುಲೆ ನಿಕ್ಲೆಗ್ ಇನಿ ತುಯರ ಆಯ್ಜಿಡ ಎಲ್ಲೆಲ್ಲ ವೀಕ್ಷಣೆ ಮಲ್ಪೊಲಿ ಓಕೆ. ಎಂಕ್ ಫುಲ್ ವೀಡಿಯೋಸು ದೆಪ್ಪರೆ ಆಯ್ಜಿ ದೇಪಂಡ ಯಾನ್ ಪೋನಾಗನೆ ಲೇಟ್ ಆತುಂಡು 8:30 ಕರಿದುಂಡು ಅಂಚ ಬಾಲೆ ಒಂಚೂರು ಎಕ್ಸಾಮ್ ಅಂಚ ಲೇಟ್ ಆದು ಪೋಯಿನಿರ್ತು ಬೊಕ್ಕ ಯಾನು ಶೂಟ್ ಮಲ್ತದೆ ಚೂಚೂರು ಮಲ್ತದಿನಿ ವೀಡಿಯೋ ಶೂಟು ಮಾಪ್ ಮಲ್ಪುಲೆ ಓಕೆ. ಬಲೆ ನಮ್ಮತ್ತೆ ನನ್ನ ಯಕ್ಷಗಾನ ಶುರುವಾತುಂಡು ಪೋಯಿ ನಮ್ಮ ಯಕ್ಷಗಾನ ತೂಕ. ವಿಜಯೋತ್ಸವದಲ್ಲಿರುವಂತಹ ಸಮಯದಲ್ಲಿ ಆಕಾಶ ಮಾರ್ಗವಾಗಿ ಹಾರುತ್ತಾ ಬಂದವು ನಿನ್ನ ಬಲವಾದ ರೆಕ್ಕೆಗಳಿಂದ ನನ್ನನ್ನು ಬಡಿ ತಪ್ಪಿಸಿದೆ. ಯಾರು ನೀನು ನನ್ನಲ್ಲಿ ಈ ರೀತಿಯಾಗಿ
ಚಂದ್ರಕಾಂತ ಶಿಲೆಯಲ್ಲಿ ಕುಳಿತು ಆಲೋಚಿಸೋಣ. ಕುಳಿತವರು ಶಿಲೆಯೊಳಗಾಗಿ ಬಳಿಕ ಮಹೇಶ್ವರ ಇಂದ್ರಾದಿ ಸುಮನಸರೇ ಸಧೈರ್ಯವನ್ನು ತಾಳಿರಿ ಕೂಡ ಮಹಿಷ ಯಾರೆಂಬುದನ್ನು ನೋಡಿದೆ ಸಕಲ ಸಿದ್ಧತೆಯಿಂದ
ಲೋಕದಿಂದ ಬಡಿದಿಟ್ಟಿ ಹಾ. ನಾ